ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 19/10/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ವಿದ್ಯೆನಿ ಏಪಳ ತಪ್ಪಿಸ వచ్చి ಏಪ ಓದುನ ಬಾಬಡ ಅಟೂಟ ನಿಶ್ಚಯ ಇಪ್ಪುಂಡು ಅಪಗನೆ ವಿದ್ಯೆದ ಮಿತ್ತು ಆಸಕ್ತಿ ಇಪ್ಪುಂಡು. ನಿಶ್ಚಯ ಬುದ್ಧಿ ಜೋಕ್ಲೆ ಸೇವೆ ಮಲ್ಪೆರು. ಪ್ರಶ್ನೆ: ಬಾಪ್ತಾದಾಗ ಜೋಕ್ಲ ವಾಪಾತರಣಕ್ಕೆ ಎಂದು ಮಸ್ತ್ ಖುಷಿ ಆಪುಂಡು. ಉತ್ತರ: ಏಪ ಜೋಕ್ಲು ಬಾಬಾಗ ಸೇವಾ ಸಮಾಚಾರದ ಪತ್ರವನ್ನು ಬರೆಪಿರು. ಬಾಬಾ ಇನಿ ಯಾನು ಇಂಚಿನ ಅಕ್ಲೆಗೆ ತೆರಿಪೆ ಅಕ್ಲೆಗೆ 2 ಜನ ಅಪ್ಪನ ಪರಿಚಯನ ಕೊರಿಯೆ ಇಂಚಿಂಚಿನ ಸೇವೆ ಮಲ್ತೆ ಅಪಗ ಬಾಬಾ ಆ ಪತ್ರವನ್ನು ತೂದು ಓದುದು ಮಸ್ತ್ ಖುಷಿ ಪಡೆಪಿರು. ನೆನಪು ಪ್ರೀತಿ ಅಂಚನೆ ಖುಷಿತ ಸಮಾಚಾರದ ಪತ್ರವನ್ನು ಬರೆಪಿನದವರ ಬಾಬಾಗೂ ಖುಷಿ ಆಪುಜಿ. ಬಾಬಾ ತನ್ನ ಸಹಯೋಗಿ ಜೋಕ್ಲೆಯನ್ನು ತೂದು ಖುಷಿ ಆಪಿರು. ಐನೇರ್ದವರ ಸೇವೆ ಮಲ್ತದು ಸಮಾಚಾರವನ್ನು ಬರೆಯೋಡು. ಓಂ ಶಾಂತಿ. ಮುಳ್ಳೂರ್ದು ಪೂತ್ತ ಪ್ರಪಂಚಡು ಪೋಡಾಪುಂಡು ಪಂದು ಜೋಕ್ಲೆ ಗೊತ್ತುಂಡು. ಸತ್ಯುಗಿ ಪ್ರಪಂಚಗೂ ದೈವಿ ಪೂಕ್ಕಳೊಂದು ಲೆಪ್ಪೊಡಾಪುಂಡು. ಕಲಿಯುಗೊಟ್ಟು ಮನುಷ್ಯರು ಮುಳ್ಳುದ ಸಮಾನ ಆದುರ್ಲೇರು. ಒರಿ ನನವರೆಗೆ ತೊಂದರೆ ಕೊರೊಂದು ದುಃಖ ಕೊರೊಂದು ಉಪ್ಪೇರು. ಇತ್ತೆ ನಿಕುಲು ಜೋಕ್ಲು ಖುಷಿ ಆದುಲ್ಲರು. ಇತ್ತೆ ಎಂಕಲ್ನ ಈ ದೈವಿ ಪೂತ್ತ ಸುಖಧಾಮಗು ಪೋಕ ಅಡು ಅಲ್ಪ ಪೋಪನ ರಹಸ್ಯವನ್ನು ತೆರಿಪೋಡಾಪುಂಡು. ಏಪ ಎಡ್ಡೆ ಓದೋರು ಅಪ್ಪಗನೆ ಪೋಪರು. ಸುರುಕು ಓದು ನಕಲು ಏರು ಪಂಪನ ನಿಶ್ಚಯ ಬೋಡು. ಈ ಪಾತೆರನು ಒವ್ವೆ ವೇದಶಾಸ್ತ್ರಡು ಬರೆತಿಜ್ಜರು. ಹಲೆ ಗೀತೆಡು ರಾಜಯೋಗ ಪಂದು ಬರೆಯೋಡಾಪುಂಡು. ರಾಜ್ಯ ಪದವಿಗಾದ ವಿದ್ಯೆಯಾದುಂಡು ಪಂಡ ಅವಶ್ಯವಾದ ರಾಜ್ಯ ಭಾಗ್ಯನೂ ಸತ್ಯಯುಗೊಟ್ಟೆ ಕೊರ್ಪೇರು. ಸುರುಕ್ಕಂತೂ ಓದು ನಾ ಬಾಬನ ಮಿತ್ತು ನಿಶ್ಚಯ ಪೋಡು. ಮೇರು ಒವ್ವೆ ಸಾಧು ಸಂತ ಇಂಚಿನ ಮನುಷ್ಯರಂತೂ ಅತ್ತು ಮೇರು ನಿರಾಕಾರಾದುಲ್ಲೇರು. ಮಾತ ಆತ್ಮದ ಅಪ್ಪ ಪರಂಪಿತ ಪರಮಾತ್ಮಾದುಲ್ಲೇರು. ಏರೆಗೆ ಕಲ್ಪದ ಪಿರೋದ ಥರ ನಿಶ್ಚಯ ಇಪ್ಪುಂಡು ಅಕ್ಲೆಗೆ ಇಪ್ಪುಂಡು. ನಿಕ್ಲು ತೂಪರ ಪೂತ್ತ ಪ್ರಪಂಚವೈನ ಸ್ವರ್ಗಗೂ ಪೈರ ಪ್ರತಿವರಿಯನ್ನಲ್ಲ ತಮ್ಮ ತಮ್ಮನೆ ಐನ ಪುರುಷಾರ್ಥವಾದುಂಡು. ಸುರುಕು ಏಪ ಈ ನಿಶ್ಚಯ ಅದುಪ್ಪುಂಡು ಅಪಗ ತಕ್ಷಣ ವಿದ್ಯೆನು ಓದೇರ ಸುರು ಮಲ್ಪೇರು. ಶಾಸ್ತ್ರೋಡು ಕೃಷ್ಣ ಭಗವಾನಚ್ಚ ಪಂದು ಬರೆದು ಬಿಡ್ತೇರು. ಜೊತೆಟು ರುದ್ರಜ್ಞಾನ ಯಜ್ಞ ಪಂದು ಬರೆತೇರು. ಇತ್ತೆ ಇಂದು ಅಂತೂ ಜ್ಞಾನದ ಪಾತೆರಾದುಂಡು. ಮನುಷ್ಯರಿಂದಕ್ಕೆ ಪ್ರತಿಯಾದ ಕೃಷ್ಣಗ ಕನಕದ ಮುರುಳಿನ ಕೊರ್ದು ಬಿಡ್ತೇರು. ನಿನ್ನ ಮುರುಳಿದ ಈಶ್ವರನ ಚಮತ್ಕಾರ ಉಂಡು ಪನ್ಪನ ಗಾಯನಲ ಉಂಡತ್ತೆ. ಇತ್ತೆ ಕಟ್ಟಿಗೆ ಅತನ ಕನಕದ ಮುರುಳಿ ಅಂತೂ ಈಶ್ವರಿಯ ಚಮತ್ಕಾರ ಪೆರ ಸಾಧ್ಯ ಇಜ್ಜಿ. ಅಕ್ಲಂತೂ ಬಾಯ್ದು ಮುರುಳಿನ ನುಡಿಸವೇರು. ಕೃಷ್ಣನ ಬಾಲ್ಯತನವನ್ನೇ ತ್ವಜಿಪವೇರು. ಪರಸ್ಪರ ಆಟಪಾಟನು ಗೊಬ್ಬೊಂದುಪ್ಪೇರು. ಈ ಪಾತೆರಳು ತೆರೆಯೊಂಡ್ರೆ ಮಸ್ತ್ ಯೋಗ್ಯವಾದುಂಡು. ಇಂದೇನಂತೂ ಜೋಕ್ಲು ತೆರೆಯೊಂದರು. ಇಂದು ಅವಶ್ಯವಾದ ರಾಜಯೋಗವಾದುಂಡು. ಅರ್ಥಾತ್ ರಾಜ್ಯ ಭಾಗ್ಯವನ್ನು ಪ್ರಾಪ್ತಿ ಮಲ್ತನ್ನ ವಿದ್ಯೆಯನ್ನು ಓದವನ ಜೊತೆ ಯೋಗವಾದುಂಡು. ಆರು ಎದುರುಡು ಬತ್ತದು ಓದವೇರು. ಇಂದೆಟ್ಟು ಕಟ್ಟಿಗೆ ಅತನ ಕನಕದ ಮುರುಳಿದ ಒವ್ವೆ ಪಾತೆರೆಜ್ಜಿ. ಈ ಪಾತೆರೊಳೆ ಭಿನ್ನವಾದುಂಡು. ನಿರಾಕಾರ ಸ್ವಯಂ ಭಗವಂತನೇ ಬತ್ತದು ಓದವೇರು ಪಂದು ಎರೆಗ್ಲ ಗೊತ್ತುಜ್ಜಿ. ಕೃಷ್ಣನ ಮುರುಳಿದು ಈಶ್ವರಿಯ ಚಮತ್ಕಾರ ಒಂದು ಬಂದಕಲೋ ಕೃಷ್ಣಗಾದು ಪನ್ಪೇರು. ಐದವರ ಈಶ್ವರ ಬೇತೆಯಾದುರ್ಲಿರತ್ತೆ. ಕೃಷ್ಣಗ ಭಗವಂತ ಪಂದಂತೂ ಪನ್ಪುಜೇರು. ಭಗವಂತ ಪಂಡ ಭಗವಂತೆ ಭಗವಂತಗ ಜಾದೂಗಾರ ಪಂದಲ ಪನ್ಪೇರು. ಸ್ವಯಂ ತಾನೇ ಬತ್ತದು ಜಾದೂಗರಿನ ತ್ವಜಿಪವೇರು. ಸಾಕ್ಷಾತ್ಕಾರ ಮಲ್ಪವೇರು. ಆಂಡಲ ಸಹ ಶ್ರೇಷ್ಠ ಪದವಿಯನ್ನು ಪ್ರಾಪ್ತಿ ಮಲ್ಪೆರ ವಿದ್ಯೆಯನ್ನು ಓದವೇರು. ಮೀರಾಲ ಸಹ ವೈಕುಂಠನು ತೂಪಲು ಬೊಕ್ಕ ನೃತ್ಯ ಮಲ್ಪಲು. ಆಂಡ ರಾಜಯೋಗನಂತೂ ಕಲ್ಪುಜಲು. ರಾಜಯೋಗದ ಪಾತರ ಊಲ ಶಾಸ್ತ್ರೋಡಿಜ್ಜಿ. ಮೀರಾಗ ಓದುನಂಚಿನ ಅಕ್ಲಂತೂ ಓದವನಂಚಿನ ಅಕ್ಲು ಏರ್ಲ ಇಜ್ಜಂಡು. ಮೀರಲ ಪುದರ್ಲ ಸಹ ಭಕ್ತಿ ಮಾಲೆಡುಂಡು. ಇಂದು ಜ್ಞಾನಮಾಲೆಯಾದುಂಡು. ರಾತ್ರಿ ಪಗಿಳಿದ ಅಂತರ ಉಂಡು. ನಿಕುಲು ಇನ್ನೇನು ತೆರೆಯೊಂದರು. ಏತು ಎಂಕುಲು ಜ್ಞಾನವನ್ನು ಪಡೆಯೊಪ್ಪೆನೋ ಆತು ಶ್ರೇಷ್ಠ ಅವಶ್ಯವಾದ ಭಕ್ತಿ ಮಾಲೆಲ ಉಂಡು. ಅದಿತ್ಲ ನಂಬರ್ ವಾರ ಉಳ್ಳೇರು. ಅಕ್ಲ ಪುದರ್ಲ ಪ್ರಸಿದ್ಧವಾದುಂಡು. ಈ ಜ್ಞಾನ ಏರಡಲ ಇಜ್ಜಿ. ಆಯ್ನಿರ್ದವರ ತೆರಿಪೌಡು. ಈ ಜ್ಞಾನವನ್ನು ಕೊರ್ಪುನ ಅಥಾರಿಟಿ ಬಾಬನಾದುಂಡು. ಅರೆಗಾದೆ ಬ್ರಹ್ಮನ ಮುಖ ಕಮಲೊಡ್ದು ಬ್ರಾಹ್ಮಣರನ್ನು ರಚನೆ ಮಲ್ತದ ಅರೆಗೆ ಮಾತ ವೇದಶಾಸ್ತ್ರದ ಸಾರವನ್ನು ತೆರಿಪೋರು ಪಂದು ಪನ್ನೋಡಾಪುಂಡು. ಶಿವಬಾಬಗಂತೂ ಶಾಸ್ತ್ರವನ್ನು ಕೈಟ್ಟುಕೊರ್ರೆ ಸಾಧ್ಯ ಇಜ್ಜಿದೆ ಪಂಡ ಆರಂತೂ ನಿರಾಕಾರ ಆದುಲ್ಲೇರು. ಆಯ್ನಿರ್ದವರ ಬ್ರಹ್ಮನ ಮೂಲಕ ತೆರಿಪೋರು ಈ ಯುಕ್ತಿನ ರಚನೆ ಮಲ್ತೇರು. ಅಂಡ ಈ ಮಾತ ಪಾತೆರನ್ನು ತೆರಿಪವನಾರು ಆರೋರಿಯೇ ಆದುಲ್ಲೇರು. ಬ್ರಹ್ಮನ ಮೂಲಕ ಸಾರವನ್ನು ತೆರಿಪೋರು ಪನ್ಪುನಿನ ತ್ವಜಿಪೋರು. ಆಯ್ದವರ ಅವಶ್ಯವಾದ ತೆರಿಪವನಾರು ನನೂರಿ ಏರೋ ಉಪ್ಪೊಡತ್ತೆ. ಇತ್ತೆನಿಕಲು ಪ್ರತ್ಯಕ್ಷ ರೂಪಡು ತೂವಂದುಲ್ಲರು. ಶಿವಬಾಬಾ ಏರು ಜ್ಞಾನಸಾಗರ ಆದುಲ್ಲೇರು. ಆರು ಎಂಕಲ್ನ ಅಪ್ಪಲ ಆದುಲ್ಲೇರು. ಎಂಕಲ್ನ ಎದುರುಡು ಕುಲ್ದೇರು. ಭಾರತೊಡೆ ಬರ್ಪೇರು ಬೊಕ್ಕ ಅವಶ್ಯವಾದ ನನೂರಿಯನ ಶರೀರುಡು ಬರ್ಪೇರು.
ಇಂದು ಬ್ರಹ್ಮನ ಶರೀರವಾದುಂಡು. ಪ್ರಜಾಪಿತ ಬ್ರಹ್ಮ ಪುಲ್ಲ ಸಹ ಅವಶ್ಯವಾದುಂಡು. ಪ್ರಜಾಪಿತ ಬ್ರಹ್ಮನ ಮೂಲಕನೇ ಬಾಬಾ ಬತ್ತದು ಬ್ರಾಹ್ಮಣ ಧರ್ಮನು ರಚನೆ ಮಲ್ಪೇರು. ಧರ್ಮನು ಎಂಚ ರಚನೆ ಮಲ್ಪೋಡಾಪುಂಡು ಇನ್ನೆಲ್ಲ ಸಹ ನಿಕುಲು ತೆರೆಯೊಂದರು. ನಿಕ್ಕಲು ಪ್ರತ್ಯಕ್ಷಡು ಬ್ರಹ್ಮನ ಸಂತಾನಾದುಲ್ಲರು. ಎಂಕುಲು ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಬಾಬರ್ದ ಆಸ್ತಿನ ಪಡೆಯೊಂದುಲ್ಲ ಪನ್ಪನೇನು ಪನ್ಪೇರು. ಅನುಯಾಯಿಲು ಏಪಲ ಆಸ್ತಿನ ಪಡೆಯರೆ ಸಾಧ್ಯಜ್ಜಿ. ಜೋಕ್ಲೆ ಬಾಬರ್ದ ಆಸ್ತಿನ ಪಡೆಪೇರು. ನಿಕುಲು ಬತ್ತದು ಬೇಹದ್ದುದ ಜೋಕ್ಲಾದುಲ್ಲರು. ಕ್ರೈಸ್ತನ ಅನುಯಾಯಿಲು ಪಂಡು ಪನ್ಪೇರೆ ಹೊರತು ಜೋಕುಲು ಪಂದು ಪನ್ಪುಜೇರು. ಅಂಚನೆ ಬುದ್ಧ ಗುರು ನಾನಕರ್ನ ಅನುಯಾಯಿಲು ಪಂದೆ ಪನ್ಪೇರು. ಜೋಕುಲು ಪಂಡತ್ತು ಮುಲ್ಪ ನಿಕುಲು ಜೋಕುಲಾದುಲ್ಲರು. ಪ್ರಜಾಪಿತ ಆರ್ಲ ಅಪ್ಪಾದುಲ್ಲೆರು. ಬೊಕ್ಕ ಶಿವಬಬಲ ಅಪ್ಪಾದುಲ್ಲೆರು. ಆರು ನಿರಾಕಾರಾದುಲ್ಲೆರು ಬೇರು ಸಾಕಾರಿಯಾದುಲ್ಲೆರು. ಈ ಸಾಕಾರದ ಮೂಲಕನೇ ಶಿವಬಾಬಾ ಜೋಕ್ಲಿನ ರಚನೆ ಮಲ್ತಿದ್ದರು. ಇತ್ತೆ ನಿಕ್ಲಿಡ್ಲ ಸಹ ಕೆಲವರಿಗೆ ಪಕ್ಕಾ ನಿಶ್ಚಯ ಉಂಡು. ನನ ಕೆಲವರೆಡ್ಲ ಇಜ್ಜಿ. ಇದು ಮಸ್ತ್ ಮಲ್ಲ ಲಾಟರಿಯಾದುಂಡು. ನಿಕುಲು ತಮ್ಮ ಶರೀರ ನಿರ್ವಹಣಾರ್ಥವಾದ ಕರ್ಮನು ಮಲ್ಪೊಡು. ಬೊಕ್ಕ ಈ ಜ್ಞಾನನು ಕಲ್ಪೊಡಾಪುಂಡು. ಆ ವಿದ್ಯೆಡು ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಮುಲ್ಪಲ ಸಹ ಬಾಬಾ ತಿರಿಪೇರು. ಒಂಜಿ ಗಳಿಗೆ ಅರ್ಧ ಗಳಿಗೆ ಅವಶ್ಯವಾದ ಓದುದು ಒಂಜು ವೇಳೆ ಒವ್ವೆ ಕಾರಣುಡ್ದು ಪ್ರತಿನಿತ್ಯ ಓದರೆ ಸಾಧ್ಯ ಇಜ್ಜಿ ಬಂದಿತ್ತಂಡ ಸುರುಕು 7 ದಿನದ ಓದುದು 5 ಬೊಕ್ಕ ಮುರುಳಿದ ಆ ಧಾರದು ನಡಪೊಲಿ ಲಕ್ಷನು ದೀವೊನ್ಲೆ ಬಾಕಿ ರೆಂಬೆ ಕೊಂಬೆ ಇರೆಕುಲು ಇಂಚಿನೇನು ತೆರಿಯೊನ್ನವು ಅವು ಮಾತಲ ಚಕ್ರೋಡು ಬತ್ತು ಬಿಡ್ಪುಂಡು. ನಿಕ್ಲಿಗೆ 84 ಜನ್ಮದ ರಹಸ್ಯಂಲ ತೆರಿಪವಡಾಪುಂಡು. ವೃಕ್ಷಡು ವಿಸ್ತಾರವಾದುಂಡು. ಚಕ್ರೋಡು ಸಾರ ರೂಪೊಡುಂಡು. ಇನ್ನೇನು ತೆರಿಪವಡಾಪುಂಡು. ಇಂದು ವಿಭಿನ್ನ ಮನುಷ್ಯ ಸೃಷ್ಟಿ ಚಕ್ರವಾದುಂಡು. ಸುರುಕು ಒಂಜೇ ಧರ್ಮ ಒಪ್ಪುಂಡು. 5 ಬೊಕ್ಕ ವೃದ್ಧಿ ಆಪುಂಡು. ಎಂಚ ಬೇರು ಪಿದಡುಂಡು ಪಂಡಿತ್ತಂಡ ವೃಕ್ಷನು ತೊಜ್ಪವಡಾಪುಂಡತ್ತೆ. ಏತು ಸಹಜವೈನ ರಹಸ್ಯವಾದುಂಡು. ಡ್ರಾಮ ಬೊಕ್ಕ ವೃಕ್ಷನು ತೆರಿಪವಡು. ಬುದ್ಧಿಡು ಧಾರಣೆ ಮಲ್ಪೊಡು. ಬೊಕ್ಕ ಬೇತಕ್ಲೆಗ್ಲ ತೆರಿಪವಡಾಪುಂಡು. 2 ಜನ ಅಪ್ಪನ ವಿಚಾರವಂತೂ ಅವಶ್ಯವಾದ ತೆರಿಪವಡು. ಬೇಹದ್ದದ ಬಾಬರ್ದು ಸ್ವರಾಜ್ಯ ತಿಕ್ಕುಂಡು. ಐನೆರ್ದವರ ರಾಜಯೋಗನು ಅವಶ್ಯವಾದ ಕಲ್ಪೋಡಾಪುಂಡು. ಪರಂಪಿತ ಪರಮಾತ್ಮನೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಐಕಿ ಕೃಷ್ಣಪುರಿ ಪಂದುಲ ಪನ್ಪೇರು. ಕಂಸಪುರಿ ಅಂತೂ ಕೃಷ್ಣಪುರಿ ಸ್ಥಾಪನೆಯರೆ ಸಾಧ್ಯ ಇಜ್ಜಿ ಪಂಡ ಕಂಸಪುರಿಟಂತೂ ಕೃಷ್ಣಪುರಿ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಸಂಗಮೆಗೊನು ದೀವಡಾಪುಂಡು. ನಿಕುಲು ಜೋಕ್ಲೆಗೋಸ್ಕರ ಈ ಸಂಗಮೆಗವಾದುಂಡು. ಒರಿನಕ್ಲೆ ಮಾತೆರೆಗಲೆಂದು ಕಲಿಯುಗವಾದುಂಡು. ನಿಕುಲೆ ಸಂಗಮೆಗೊರ್ದು ಸತ್ಯುಗಕ್ಕೂ ಪೋಪುನಕ್ಲಾದುಲ್ಲರು. ಈ ನಿಶ್ಚಯ ಬೋಡು. ಇತ್ತೆ ಎಂಕುಲ ಸಂಗಮೆಗೊಟ್ಟುಲ್ಲ ಸಂಗಮೆಗ ನೆನಪುಪ್ಪನಗ ಸತ್ಯಯುಗಲ ನೆನಪುಪ್ಪುಂಡು. ಬೊಕ್ಕ ಸತ್ಯಯುಗನು ಸ್ಥಾಪನೆ ಮಲ್ಪನಕಲ ನೆನಪುಲ ಉಪ್ಪುಂಡು. ಆಂಡ ಗಳಿಗೆಗಳಿಗೆಲ್ಲ ಮರೆತು ಬಿಡ್ಪೇರು. ಇತ್ತೆ ಎಂಕುಲು ಸಂಗಮೆಗೊಟ್ಟುಲ್ಲ ಪಂದು ನಿಕುಲು ತೆರಿವರು. ಬೇಹದ್ದದ ಬಾಬಾ ಬರ್ಪುಣನೆ ಕಲ್ಪದ ಸಂಗಮೆಗೊಟ್ಟು. ಗೀತೆಡು ತಪ್ಪು ಮಲ್ತು ಬಿಡ್ತೇರು. ಗೀತೆದೊಟ್ಟಿಗೆ ಸಂಬಂಧ ಪಟ್ಟಿನವು ಕೇವಲ ಭಾಗವತ ಬೊಕ್ಕ ಮಹಾಭಾರತ ಇಂಚಿನವಾದುಂಡು. ಬಾಬಾ ತಿರಿಪೈರ ನಿಕುಲು ಮಾತೆರ್ಲ ಸೀತೆಯರಾದುಲ್ಲರು. ಯಾನು ರಾಮ ಆದುಲ್ಲೆ. ನಿಕುಲು ರಾವಣನ ರಾಜ್ಯರೂಪಿ ಲಂಕೆಡುಲ್ಲರು. ಆ ಲಂಕೆ ಅತ್ತು ಅಲ್ಪ ರಾವಣ ರಾಜ್ಯವು ಇತ್ತನು ಪಂಡತ್ತು ಸತ್ಯಗೊಟ್ಟು ಲಂಕೆ ಪೂಜಿ. ಆ ಕಡೆ ಬೌದ್ಧ ಧರ್ಮ ಉಂಡು. ಇತ್ತೆ ಬೌದ್ಧ ಧರ್ಮ ಮಸ್ತ್ ಪರಡುದುಂಡು. ಇತ್ತೆ ಇನ್ನೇನಂತೂ ಜೋಕ್ಲೆಗೆ ತೆರಿಪವಡಾಪುಂಡು. ಭಾರತ ಸುರುಕು ಸಂಪೂರ್ಣ ಪವಿತ್ರವಾದಿತ್ತನು. ಸುಖ ಶಾಂತಿ ಇತ್ತನು. ಒಂಜೇ ದೇವಿ ದೇವತ ಧರ್ಮ ಇತ್ತನು. ಮೊಕ್ಕಲು ಎಂಕಲ್ನ ಬೇಹದ್ದದ ಅಪ್ಪಾದುಲ್ಲೆರು. ಅರೆರ್ದ ಆಸ್ತಿಯನ್ನು ಪಡೆಯುವುದು ಪುರುಷಾರ್ಥ ಏಪಲ ಸುಸ್ತಾಯರಬಲ್ಲಿ ನಿಶ್ಚಯ ಇಜ್ಜಂದೆ ಪುರುಷಾರ್ಥನು ಎಂಚ ಮಲ್ಪರು. ಬಾಬಾ ಓದವೆರು ಅರೆರ್ದೆ ಸ್ವರ್ಗದ ಸದಾ ಸುಖದ ಆಸ್ತಿ ತಿಕ್ಕೊಂಡು ಇನ್ನುವಂತೂ ನಿಶ್ಚಯವಾದುಂಡು. ಶಾಲೆಡು ನಿಶ್ಚಯ ಇಜ್ಜಂದೆ ಅತ್ತನ ಗುರಿ ಉದ್ದೇಶ ಇಜ್ಜಂದೆ ಕುಲ್ಲುವರ್ದಾನೆ ಅಲ್ಪಂತು ಮಸ್ತು ವಿಷಯಲುಪ್ಪುಂಡು ಅವಕಾಶ ಉಪ್ಪುಂಡು. ಅಂಡ ಮುಲ್ಪ ಒಂಜೇ ವಿಷಯವಾದುಂಡು. ಒಂಜೇ ವಿಷಯದ್ದು ಏತು ಮಲ್ಲ ರಾಜಧಾನಿಯಾದು ಬಿಡ್ಪುಂಡು. ಏರು ಓದುಜೆರೋ ಅಕಲು ಓದು ನಕಲ್ನ ಎದುರುಡು ತರೆ ಬಗ್ಗವೆರು. ಪ್ರಜೆಕ್ಲೆಡ್ಲ ಸಹ ಏರು ಎಡ್ಡೆ ಪ್ರಜೆಕ್ಲು ಆಪೇರು. ಅಕಲ್ನ ಎದುರುಡು ಕಡಿಮೆ ದರ್ಜೆದ ಪ್ರಜೆಕ್ಲು ತರೆ ಬಗ್ಗವೆರು. ಪ್ರಜೆಕ್ಲೆಡ್ಲ ನಂಬರ್ ವಾರು ಉಪ್ಪಿರತ್ತೆ. ಕೆಲವೆರು ಬಡವೆರು ಕೆಲವೆರು ಸಾಹುಕಾರರು 2 ಜನ ಓರಿಯನೋರಿ ಹೋಲಿಕೆ ಪೂಜಿ. ಇನ್ನು ಎಂಚಿನ ನಾಟಕವಾದುಂಡು. ಮಾತಾ ಮನುಷ್ಯರನ ಮುಖ ಲಕ್ಷಣಲು ಪಾತ್ರನು ಅಭಿನಯ ಮಲ್ಪೆರ ನಾಟಕಡು ನಿಗದಿಯಾದುಂಡು. ಇಂದು ಏತು ಗುಹ್ಯ ಪಾತ್ರರಾದುಂಡು. ಇನ್ನೇನು ಧಾರಣೆ ಮಲ್ತದು ಯಥಾರ್ಥ ರೀತಿಡು ತೆರಿಪವಡಾಪುಂಡು. ಮಾತೆರ್ಲ ತೆರಿಪೈರ ಸಾಧ್ಯಜ್ಜಿ. ಬಾಬಾ ಏತೊಂಜಿ ಎಡ್ಡೆ ಪಾತೆರನು ತೆರಿಪೈರು. ನಿಶ್ಚಯಡು ವಿಜಯ ಉಂಡು. ನಿಶ್ಚಯ అనగానే ಓದುವೆರು. ಕೆಲವರಂತೂ ಸಂಶಯ ಬುದ್ಧಿದಕ್ಲಾದು ವಿದ್ಯೆಯನ್ನು ಬುಡ್ದು ಬಿಡುಪೇರು. ಆಹೋ ಮಾಯೆ ತಕ್ಷಣ ಬಿರುಗಾಲಿನ ಕನತದು ಸಂಶಯಡು ಪಾರ್ದು ಬಿಡ್ಪುಂಡು. ಸಂಶಯ ಬುದ್ಧಿ ವಿನಶಂತಿ ಏರುಂಡ ವೈಕುಂಠ ರಸ ಬೂರ್ಂಡ ಚಕನಚೂರು ಅಂತರವಂತು ಮಸ್ತು ಉಂಡತ್ತೆ.
బూండ ಒಂಜೇಸರಿ ಚಾಂಡಲೇರು ಏರುಂಡ ಒಂಜೇಸರಿ ಚಕ್ರವರ್ತಿಲು ಮಾತಲ ವಿದ್ಯೆದ ಮಿತ ಆಧಾರಿತವಾದುಂಡು ನಿರಾಕಾರ ಎಂಚ ಶಿಕ್ಷಕಾದುಲ್ಲೇರು ಪಂದು ಸುರುಕು ಎಪಾಂಡಲ ಕೇಂದರ ಇತ್ತೆ ಶಿವಬಾಬನ ಮೂಲಕ ಕೇನುವರು ಇತ್ತೆ ನಿಖಿಲಿಗೆ ನಿಶ್ಚಯವಾದುಂಡು ಯಾನ ನಿಖಿಲ್ನ ಅಪ್ಪಾದುಲ್ಲೆ ಪತಿತ ಪವನೆಲ ಆದುಲ್ಲೆ ಜ್ಞಾನ ಸಾಗರ ಫಲ ಪನ್ಪೆರು ಐದವರ ಇತ್ತೆ ನಿಖಿಲು ಈ ಜ್ಞಾನವರದು ಚಕ್ರವರ್ತಿ ಅವಡು ಈ ನಿಶ್ಚಯ ಉಪ್ಪಡತ್ತೆ ನಿಶ್ಚಯಡೆ ಮಾಯೆ ವಿಘ್ನನು ಪಾಡುಂಡು ಶತ್ರು ಎದುರುಡು ಉಂತುದೆ ನಿಖಿಲಿಗೆ ಗೊತ್ತುಂಡು ಮಾಯೆ ಎಂಕಲ್ನ ಶತ್ರುವಾದುಂಡು ಗಳಿಗೆ ಗಳಿಗೆಲ ಮೋಸ ಮಲ್ಪುಂಡು ವಿದ್ಯೆಡು ಸಂಶಯ ಪಾಡ್ದು ಬಿಡ್ಪುಂಡು ಸಂಶಯ ಬತ್ತದು ಮಸ್ತ್ ಜೋಕುಲು ವಿದ್ಯೆಯನ್ನು ಬುಡ್ದು ಬಿಡ್ಪೇರು ವಿದ್ಯೆಯನ್ನು ಬುಡಿಯರಿಂದ ಪಂಡಿತ್ತಂಡ ಅರ್ಥ ಅಪ್ಪ ಶಿಕ್ಷಕ ಸದ್ಗುರುನು ಬುಡ್ದು ಬುಡಿಯರು ಅಲ್ಪಂತು ಗುರುಕುಲು ಬದಲಾದುಪ್ಪೇರು ಮಸ್ತ್ ಗುರುಕುಲಿನ ಮಲ್ತೊನ್ನೇರು ಆಂಡ ಬೇರಂತು ಒರಿಯೇ ಸದ್ಗುರುವಾದರು ಉಲ್ಲೇರು ಬೇರು ತಮ್ಮ ಮಹಿಮೆ ಮಲ್ತೊನುಜೇರು ತನ್ನ ಪರಿಚಯನ ಕೊರ್ಪೇರು ಶಿವಾಯ ನಮಃ ಈರೇ ಮಾತಾಪಿತ ಬಂದು ಪನ್ಪೇರು ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೇರು ಕೇವಲ ಪನ್ಪೇರಾತೆ ಪೂಜೆ ಮಲ್ಪೇರು ಮಲ್ತೊಂದುಪ್ಪೇರು ಶಿವ ಏರು ಪಂಡು ನಿಕುಳಿತ ತೆರಿಯೊಂದರು ಶಿವನ ಬೊಕ್ಕ ಬ್ರಹ್ಮ ಸರಸ್ವತಿ ಬರ್ಪೇರು 5 ಬೊಕ್ಕ ಲಕ್ಷ್ಮೀನಾರಾಯಣರು ಬರ್ಪೇರು ಸುರುಕು ಶಿವಬಾಬಾ 5 ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಬಾಬಾ ತಿರಿಪೇರು ಯಾನು ಸುರುಕು ಬ್ರಹ್ಮಡ ಪ್ರವೇಶ ಮಲ್ಪೆ ಸುರುಕು ಮೆರೆನು ರಚನೆ ಮಲ್ಪೆ ಬ್ರಹ್ಮನ ಮೂಲಕ ಸ್ಥಾಪನೆ 5 ಬೊಕ್ಕ ಬ್ರಹ್ಮನೆ ವಿಷ್ಣುವಾದ ಪಾಲನೆ ಮಲ್ಪೇರು ಇನ್ನು ಮಾತ ವಿಷಯನು ನೋಟು ಮಲ್ತೊನು ಡಾಪುನು 5 ಬೊಕ್ಕ ಬೇತಕ್ಲಿಗೆ ತೆರಿಪವನ ಪ್ರಯತ್ನ ಮಲ್ಪೋಡು ಕೆಲವರಂತೂ ಮಸ್ತ್ ಎಡ್ಡೆ ತೆರಿಪೇರು ಬಾಬಾನ ಪಾತ್ರನೇ ಬೇತೆಯಾದುಂಡು ಕೆಲವೊಂದು ಸರಿ ಶಿವಬಾಬಾ ತೆರಿಪವೇರು ಕೆಲವೊಂದು ಸರಿ ಬೇರೆ ತೆರಿಪೇರು ನಿಗುಲು ಏಪ ತೆರಿಲೆ ಏಪಲ ತೆರಿಲೆ ಎಂಕ್ಲಿಗೆ ಶಿವಬಾಬಾ ತೆರಿಪೇರು ಶಿವಬಾಬಾನು ನೆನಪು ಮಲ್ಪನಿರದವರ ವಿಕರ್ಮಲು ವಿನಾಶ ಆಪುಂಡು ಪನ್ ನಿಕುಲು ತೆರಿಯೊಂದರು ಶಿವಬಾಬಾ ಮೇರ್ನ ಮೂಲಕ ಹೊಸ ವಿಷಯನು ತೆರಿಪೇರು ಮಸ್ತ್ ಯುಕ್ತಿದು ತೆರಿಪೇರು ಐನದವರ ಜೋಕುಲು ತೆರಿಪೇರ್ಲ ತೆರಿಪೌಡು ಸುರುಕು ನಿಶ್ಚಯ ಮಲ್ತೊನುಡು 7 ದಿನೊಟ್ಲ ಸಹ ಮಸ್ತ್ ಎಡ್ಡೆ ಜ್ಞಾನದ ಬಣ್ಣ ಅಂಟುಂಡು ಅಂಡ ಮಾಯಿಲ ಸಹ ಮಸ್ತ್ ತೀಕ್ಷ್ಣವಾದುಂಡತ್ತೆ ಐನದವರ ಸುರುಕು ಈ ನಿಶ್ಚಯ ಕುಲ್ಲುಡು ಬಾಬಾ ಪರಂಪಿತ ಪರಮಾತ್ಮ ಸ್ವರ್ಗದ ರಚಯಿತ ಆದುಲ್ಲಿ ರೈದವರ ಅವಶ್ಯವಾದ ಆರೆ ರಾಜಯೋಗನು ಕಲ್ಪದುಪ್ಪೋಡು ಕೃಷ್ಣ ಅಂತೂ ಕಲ್ಪೆರೆ ಸಾಧ್ಯ ಇಜ್ಜಿ ಆರ ಬರ್ಪಣೆ ಸತ್ಯೋಗೊಟ್ಟು ಸ್ವರ್ಗದ ರಚಯಿತ ಶಿವಬಾಬಾದುಲ್ಲೇರು ಕೃಷ್ಣನ ಶರೀರದ ಬತ್ತಿರು ಪಂಡು ಒಂಜಿ ವೇಳೆ ರಾಂಡಲ ಪನುಲಿ ಅಂಡ ಕೃಷ್ಣ ಅಂತೂ ಆ ರೂಪೋಡು ಬರ್ರೆ ಸಾಧ್ಯ ಇಜ್ಜಿ ಕೃಷ್ಣನ ಬರ್ಪಣನೆ ಸತ್ಯೋಗೊಟ್ಟು ಶಿವಬಾಬಾ ಏರ್ನನೆ ಗರ್ಭೋಡ್ದಂತೂ ಜನ್ಮ ಪಡೆಪಿಜಿರು ಮೇರ್ನ ಶರೀರೋಡು ಪ್ರವೇಶ ಮಲ್ತದು ಮೇರ್ನ ಪರಿಚಯನ ಕೊರ್ಪೇರು ಯಾನ್ ಬೇರೆಗೆ ಬ್ರಹ್ಮ ಪಂದು ದ್ಯಾಗ ಪುದರ್ದಿತ್ತೆ ದೇ ಪಂಡ ಬೇರೆ ಸುರೂರ್ದು ಪತ್ತದು ಅಂತ್ಯ ಮುಟ್ಟಲ ಪಾತ್ರನ ಅಭಿನಯ ಮಲ್ಪೇರು ನಿಕ್ಲಿಗೆ ಸಹ ಮಸ್ತ್ ಎಡ್ಡೆಡ್ಡೆ ಪುದರ್ನದಿತ್ತೆ ಏತೊಂಜಿ ಜೋಕಲ್ನ ಪುದರ್ಲು ಬತ್ತನು ಆಶ್ಚರ್ಯತ್ತೆ ಆತ ಶೀಘ್ರವಾದ 250 ಜನ ಜೋಕಲ್ನ ಪುದರ್ಲು ಬತ್ತು ಬಿಡ್ತುಂಡು ಈತೊಂಜಿ ಪುದರ್ಲು ಮುಲ್ಪದ ಬ್ರಾಹ್ಮಣರು ತೀಯರ ಸಾಧ್ಯ ಇಜ್ಜಿ ಸಂದೇಶಿ ಶೀಘ್ರವಾದ ಪುದರ್ನು ದೆತ್ತೊಂದು ಬತ್ತೇರು ಬೇಹದ್ದದ ಬಾಬಾ ಪುದರ್ನು ದಿಯೇರು ಇದು ಏತು ವಿಚಿತ್ರವಾದುಂಡು ಬಾಬಲ ವಿಚಿತ್ರ ಗುರಿ ಉದ್ದೇಶಲ ವಿಚಿತ್ರವಾದುಂಡು ನಿಕುಲು ರಾಜರಿಗಳ ರಾಜರಾಪರ ಲಕ್ಷ್ಮೀನಾರಾಯಣನ ಚಿತ್ರ ಮಸ್ತ್ ಸ್ಪಷ್ಟವಾದುಂಡು ಮಿತ್ ತ್ರಿಮೂರ್ತಿ ಚಿತ್ರ ಮಸ್ತ್ ನಿಖರವಾದುಂಡು 84 ಜನ್ಮಲ ಅವಶ್ಯವಾದ ದಿತನೊಡಾಪುಂಡು ಕಲಿಯುಗತ ಅಂತ್ಯ ಪತಿತ ಸತ್ಯಯುಗತ ಆದಿ ಪಾವನವಾದುಂಡು ಜೋಕುಲು ಸರ್ವಿಸ್ದ ಪ್ರತ್ಯಕ್ಷ ಪ್ರಮಾಣುಡು ಕೊರಡು ಅರ್ಥಾತ್ ಸಾಕ್ಷಿನ ತೋಜಿಪವಡು ಬಾಬಾ ಎಂಕುಲು ಈ ಎಲಿಲ್ಯ ಪತ್ರಿಕೆಯನ್ನು ಮಲ್ತದ ಮಿತ್ತು ಶಿವಬಾಬಾ ತ್ರಿಮೂರ್ತಿ ಬೊಕ್ಕ 2 ಜನ ಅಪ್ಪನ ಪರಿಚಯ ಉಪ್ಪಡು ಈ ವಿಷಯ ಅವಶ್ಯವಾದ ಉಪ್ಪೋಡು ಇಂಚಿಂಚಿನ ಪತ್ರಿಕೆಯನ್ನು ಮುದ್ರಣ ಮಲ್ತದು ಹೆಚ್ಚಿನ ಸರ್ವಿಸ್ ಮಲ್ಪಲೆ ಸಮಾಚಾರ ಕೊರಡು ಅಪಗನೆ ಬಾಬನ ಹೃದಯ ಏರೆ ಸಾಧ್ಯ ಪತ್ರ ಕೇವಲ ಕ್ಷೇಮ ಸಮಾಚಾರದತ್ತ ಸರ್ವಿಸ್ ಮಲ್ತದು ಸಮಾಚಾರ ಬರೆಯೋಡು ಬಾಬಾ ಎಂಕುಲು ಇಂಚಿಂಚಿನ ಸರ್ವಿಸ್ ಮಲ್ತದ ಪಂದು ಕೇವಲ ನೆನಪು ಪ್ರೀತಿನ ಬರೆಯರಡ ಬಾಬನ ಬಂಜಿ ಜಿಂಜುಂಡೆ ಇನಿ ಇಂಚಿನಕ್ಲೆಗೆ ತೆರಿಪ ಇನಿ ಪತಿನ ಸೇವೆ ಮಲ್ತ ಮಸ್ತ್ ಖುಷಿ ಮಲ್ತೆ ಪಡೇರು ಇಂಚಿಂಚಿನ ಸರ್ವಿಸ್ ಮಲ್ತ ಪಂದು ಬಾಬಾಗ ಸಮಾಚಾರನು ಬರೆಯೋಡಾಪನು 2 ಜನ ಬಾಬನ ವಿಷಯ ಮುಖ್ಯವಾದುಂಡು ಬೇಹದ್ದದ ಬಾಬಾ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಕೊರ್ಪುನಾರಾದುಲ್ಲೇರು ನಿಕ್ಲು ಏತು ಮಧುರಾತಿ ಮಧುರ ಜೋಕುಲಾದುಲ್ಲರು ಬಾಬಾ ತೆರಿಪೇರು ಇನ್ನು ಮಕ್ಕಳು ಮಾತೆರ್ಲ ಎನ್ನ ದತ್ತು ಜೋಕುಲು
ಈತು ಜನ ಕೇವಲ ದತ್ತು ಜೋಕ್ಲು ಪೆರ ಸಾಧ್ಯ. ಆ ಧರ್ಮದಕ್ಲಂತೂ ಕೇವಲ ಅನುಯಾಯಿಲಾದು ಪೆರು ಆಂಡ ಮುಲ್ಪ ನಿಕುಲು ಜೋಕ್ಲಾದುಲ್ಲರು. ಬಾಬಲ ಸಹ ಇಂಚಿನ ಜೋಕ್ಲೆಂತುವುದು ಮಸ್ತ್ ಖುಷಿ ಪಡೆಪೆರು. ಮೊಕ್ಕಲು ಮಾತೆರ್ಲೆನ್ನ ಜೋಕ್ಲಾದುಲ್ಲೇರು. ಇತ್ತೆ ಅಂತ್ಯದ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೇರು. ಇತ್ತೆ ಸ್ವರ್ಗದ ಸ್ಥಾಪನೆಯ ಸಹಯೋಗ ಕೊರ್ರೆ ಎನ್ನ ಜೊತೆಗಾರಾದುಲ್ಲೇರು. ಇಂದು ರುದ್ರ ಶಿವಬಾಬನ ರಾಜಸ್ವ ಅಶ್ವಮೇಧ ಜ್ಞಾನ ಯಜ್ಞವಾದುಂಡು. ಶಿವಬಾಬಾ ಸ್ವರ್ಗದ ಸ್ಥಾಪನೆಯನ್ನು ಎಂಚ ಮಲ್ಪೇರು. ಸುರುಕು ಬ್ರಹ್ಮ ಬೊಕ್ಕ ಬ್ರಾಹ್ಮಣರ ಮೂಲಕ ರುದ್ರಜ್ಞಾನ ಯಜ್ಞನು ರಚನೆ ಮಲ್ಪೇರು. ಇಂದಿರ್ದೆ ಸ್ವರ್ಗದ ಸ್ಥಾಪನೆ ಆಪುಂಡು. 5 ಅವರ ಬ್ರಾಹ್ಮಣರ ಯಜ್ಞದ ಸಂಪಾಲನೆ ಮಲ್ಪೊಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ನಿಶ್ಚಯ ಬುದ್ಧಿದಕಲಾದು ವಿದ್ಯಾಭ್ಯಾಸ ಮಲ್ಪಡಾಪುಂಡು. ಏಪಲ ಓವೇ ಪಾತೆರಡು ಸಂಶಯ ಬರ್ರೆ ಬಲ್ಲಿ ನಿಶ್ಚಯಡೆ ವಿಜಯ ಉಂಡು. ಬಾಬಾಗ ಜೊತೆಗಾರಾದು ಸ್ವರ್ಗದ ಸ್ಥಾಪನೆಡು ಪೂರ್ಣ ಸಹಯೋಗಿ ಆದು ಪಡಾಪುನು. ಯಜ್ಞದ ಸಂಪಾಲನೆ ಮಲ್ಪನ ಪಕ್ಕ ಬ್ರಾಹ್ಮಣರಾದು ಪಡಾಪುನು. ವರದಾನ ಜ್ಞಾನ ಸ್ವರೂಪ ಆದ ಕರ್ಮ ಸಿದ್ಧಾಂತನು ತೆರಿದು ನಡಪುನಂಚಿನ ಕರ್ಮಬಂಧನ ಮುಕ್ತ ಭವ. ಕೆಲವು ಜೋಕ್ಲು ಆವೇಶಡು ಬತ್ತದು ಮಾತೆಲ್ಲ ಬಿಡ್ದು ದೂರ ಪೋದು ಶರೀರದ್ದು ಬೇಟೆಯಾದು ಬಿಡ್ಪೇರು. ಅಂಡ ಮನಸ್ಸದ ಲೆಕ್ಕಾಚಾರ ಒಪ್ಪುನ ಕಾರಣ ಸೆಳೆತೆ ಒಪ್ಪುಂಡು. ಬುದ್ಧಿ ಬೋಪುಂಡು ಇಂದು ಸಹ ಒಂಜಿ ವಿಘ್ನ ಆದು ಬಿಡ್ಪುಂಡು. ಆಯ್ನೆಡ್ದವರ ಏರಡಾಂಡಲ ದೂರ ಪೋಂಡಲ ಸಹ ಸುರುಕು ನಿಮಿತ್ತ ಆತ್ಮಗೂ ಪರಿಶೀಲನೆ ಮಲ್ತೊಲ್ಲೆ. ದೇಪಂಡ ಇದು ಕರ್ಮದ ಸಿದ್ಧಾಂತವಾದುಂಡು. ಬಲವಂತವಾದ ತುಂಡಾಪ್ನೆಡ್ದವರ ಮನಸ್ಸು ಪದೇ ಪದೇ ಅಲ್ಪನೆ ಪೋಪುಂಡು. ಆಯ್ನೆಡ್ದವರ ಜ್ಞಾನ ಸ್ವರೂಪ ಅದು ಕರ್ಮ ಸಿದ್ಧಾಂತವನ್ನು ಗುರುತು ಮಲ್ತದ್ದು ಪರಿಶೀಲನೆ ಮಲ್ತೊಲ್ಲೆ. ಅಪಗ ಸಹಜವಾದ ಕರ್ಮ ಬಂಧನದ್ದು ಮುಕ್ತ ಆದು ಬಿಡ್ತಾರೆ. ಸ್ಲೋಗನ್ ತಮ್ಮ ಸ್ವಮಾನ ಸೀಟದ ಮಿತ್ತು ಸೆಟ್ ಆಲೆ ಅಪಗ ಮಾಯ ಎನಿಕಲ್ನ ಎದುರುಡು ಬಲಿಹಾರಿಯಾದು ಬಿಡ್ಕೊಂಡು. ಅಚ್ಚ ಓಂ ಶಾಂತಿ.